हाय यान मल्लिका यानी निनिगलिग बैंगन मसाला बदनेग मसाला पाड मल्पुन चंद तो जावे फस्ट डे नुंजी एलेडमा बदनेगे तंदे కొంచెం ఇంచ 4 ಕಟ್ ಪಾಡ್ದಿಗೆ ತಂದಿನಿ ಲೆಂಚ ಮಕವ ನೀರಡು ಪಾಡ್ದಿತೆ ಇತ್ತ ಕಣ್ಣೀರು ಬುಡೋಡು ಬಂದು ಒಂಜಿ 5 ನಿಮಿಷ ಕಣ್ಣೀರು ಬುಡೋಡು ಇತ್ತೆ ಒಂಜಿ ತೋಪುಡು ನೀರು ಬೆಚ್ಚಾವರೆ ದೀತೆ ಯಾಕೆ ಒಂತೆ ಉಪ್ಪು ಪಾಡುವೆ ಬಕ್ಕೊಂಚೂರು ಮಂಜುಲ್ದ ಪೊಡಿ ಚೂರು ಪುಲಿತ ನೀರು ಪುಲಿತ ನೀರ್ಲ ಹಾಕೊಂಡು ಒಂದ್ಸರಿ ಕೊದ್ದೊಡು ನೀರು ಒಂದು ದಾಯಕ್ ಪಾಡ್ನ ಪಂಡ ಬದನೆ ನಮ್ಮ ಮೂರ್ದು ದಿದಿಪ್ಪ ಉಳ್ಳಾಡ್ಪಿನಿ ಪುರಿಗಿರಿ ಏನಲ್ಲಿ ಇತ್ತಂಡ ಪಿದೇ ಬರ್ಪುಂಡು ಬಕ್ಕ ಇಜ್ಜಿನಂತೆ ಬಾಡ ಅವರೆದಕ್ಕ ಯಾನೊಂದನು ನೆಕ್ ಪಾಡ್ನಿ ಒಂದು ಕೊದ್ದಿದಿನ ನೀರಿಡು ಒಂಜಿ 2 ನಿಮಿಷ ಪಾಡ್ದು ಬುಂಡಯ್ಯವು ಜಾಸ್ತಿ ಪೊರ್ತು ಬಾಡ ಅವಡಂತಿಜ್ಜಿ ಬೇಯ್ತು ಪೊಂಡ ಎಡ್ಡೆ ಹಾಪುಜಿ ಮಸಾಲ ಇಟ್ಟು ಒಂದು ಬಿಜಿ ಬಿಜಿ ಹಾಕೊಂಡು ಹೋಗ್ಬೇಕ ಎಡ್ಡೆ ಹಾಪುಜಾತ್ ಒಂದು ಹದೋಟು ಬಾಡ ಅಂಡ ಸೈ ಇಲ್ಲಿ ಬಾಡ್ದು ಮುಂದೆ ಇಂಚ ಮಾತ್ರ ಕಡೆತ ಒಟ್ಟುಗುದಿ ಒಡುಂದೇನು ಪೂರ ಕ್ಲೀನ್ ಮಲ್ತದ ಏನೇನು ಮಸಾಲೆಗೆ ತಂದೆ ಪನ್ಪೆ ನೆಲ ಕಡ್ಲೆ ಪೊತ್ತುದಿಗೆ ತಂದಿನೊಂದು ಪೂರ ಬಕ್ಕ 2 ಚಮಚ ಅರಿ ಬುಳಂತರಿ ಕೊದ್ದಿನ ಮಂಜುಲು ಎಡ್ಮೆ ಕೊತ್ತಂಬರಿ 2 ಚಮಚ ಖಾರ ಬೋಡ ಏನತ್ತು ಮುಂಚಿದ ಪೊಡಿ ಆಮ್ಚೂರ್ ಪೌಡರ್ ಒಂದು ಪೂರ ಏನೈತೆ ಮಿಕ್ಸಿ ಜಾರ್ ಪಾಡ್ದೆ ಪುಡಿ ಮಲ್ಪೆ ಒಂದೊಂದು 5 ಚಮಚದ ನೆಲ್ಲ ಕಡ್ಲೆ ಬಾಡ್ದೆ ಒಂದು 2 ಚಮಚದ ಅರಿ ಎಡ್ಮೆ 1 ಚಮಚದಾತ್ ಕಾಮ್ಚೂರ್ ಪೌಡರ್ ಪುಲಿ ಕೇದ್ ಬೋಡು ಆತ್ ಯಾನ್ ಪುಲಿ ನೀರ್ಲ ಪಾಡ್ದೆ ಕಡೆ ಬೇಯ್ಯನಾಗ ಒಂತೆ ಬದನೆ ಪುಲಿ ಒಯ್ತೊಂದು ಇಪ್ಪುಡು ಒಂದು ಮಸಾಲ ಎಲ್ಲ ಒಟ್ಟುಗು ಮಸಾಲುಗ್ಲ ಪುಲಿ ಬೋಡ ಏನತ್ ಪಾಡ್ತೀನಿ ರುಚಿಕ್ ಬೋಡ ಏನತ್ ತಿನಕ್ ಉಪ್ಪು ಮಸಾಲೊಗ್ಗೆ ಎದ್ ಬೋಡ ಆತ್ ನಾನು ಸರಿ ಅದ್ ಪುಡಿ ಮಲ್ತಿಗೆ ತಂದ್ವಾನಿತ್ತೆ ಈತ್ ಪುಡಿ ಅಂಡಯ್ಯವು ನೆಕ್ 1 ಚಮಚದ ಎಣ್ಣೆ ಪಾಡ್ವೆ ಪಾಡ್ದು ನೀನು ಸರಿ ಅದ್ ಮಿಕ್ಸ್ ಮಲ್ಪೆ ಅನಿತ್ತೆ ನೀನು ಸರಿ ಅದ್ ಮಿಕ್ಸ್ ಅವಡು ಇತ್ತೇನ್ ಬಾಡಾದ್ ಗೆತ್ತೊಂದಿನ ಬದನೆಗೆ ಮಸಾಲ ಪೂರ ಜಿಂಜಾವೆಲ್ಲ ಆಯ್ಕೆ ಮಲ್ತದ ಒಂದು 4 ಸೈಡ್ ಇಡ್ಲ ಕಟ್ ಮಲ್ದಿ ನಡೆ ಸರಿ ಅದ್ ಮಸಾಲ ಜಿಂಜಾವಡು ಮಸ್ತ್ ಟೇಸ್ಟ್ ಹಾಕೊಂಡು ಬದನೆ ಕೆಲವರಿಗೆ ಇಷ್ಟನೇ ಅತ್ತು ಇಂಚ ಪೂರ ಮಲ್ತೆಂಡ ಆಯ್ತ ರುಚಿ ಡಬಲ್ ಬರ್ಪುಂಡ ಅಂಚ ಲಾಯ್ಕ್ ಹಾಪುಂಡು ತಿನ್ರೆಗ್ ಕೆಲವರೆ ಬದನೆ ತೂವನಗಾನೆ ಅದ್ದೂರ ಗೊಬ್ಬರ ಅಚ್ಚ ಇಷ್ಟ ಇಪ್ಪುಜಿ ಮಸ್ತ್ ಜನಕ್ ಬದನೆ ಬಂಡ ಮಲ್ಪು ಲಕ್ಕನೆ ಮಲ್ತಿನ ಮಸ್ತ್ ಟೇಸ್ಟ್ ಹಾಕೊಂಡು ಪೂರ ಮಸಾಲ ಮಲ್ತಿದ್ಗೆ ತೊಂದೆ ಈತ ಮಸಾಲ ಒರಿದ ನೈಟ್ ಎಣ್ಣೆ ಬೆಚ್ಚಾವರೆ ದೀತೆ ಎಣ್ಣೆ ಒಂದು ಮಸ್ತ್ ಬೆಚ್ಚಾವರೆಲ್ಲ ಬಲ್ಲಿ ಅಣ್ಣ ಒಂತೆ ಬೆಚ್ಚಾವಡ ಅದೋಟು ಬೆಚ್ಚಾನಾಗ ಒಂದು ಮಸಾಲ ಮಲ್ತೀತಿನೇನು ಪಾಡ್ದು ಜಿಂಜಾ ತಿತ್ತೇನು ಒಂಜೊಂಜೆ ಅದನ್ನ ಎಕ್ಕದಿವಡು ಮಸ್ತ್ ಜೋರು ಬೆಚ್ಚ ಇತ್ತಂಡ ಎಣ್ಣೆ ಆ ಮಸಾಲ ಬುಡ್ಪುಂಡು ಒಂತೆ ಚಪ್ಪೆ ಎಣ್ಣೆಗ್ಲ ಪಾಡೋಡ್ಚಿ ಪೂರ ಒಂದು ಪಾಡ್ದಿಗೆ ತೊಂದೆ ಒಂಜೆನೆ ಮೂತುದು ಜನ ಪಾಡೋಡು ಐಕೆ ಆಯ್ತಾ ಕಡೆ ದೀವೋಡು ಪನ್ಯಾನ ಇತ್ತೇನು ಬಾಯಿ ಮುಚ್ಚಿದೊಂಜಿ 2-3 ನಿಮಿಷ ಬುಡ್ಪೆಲ್ಲ ಆಯ್ಕಡು ಮಸಾಲ ಪೂರ ಒಯ್ತೊಂಡ್ರೆಗ್ ದೆಪ್ಪೆ ಮಸಾಲ ಜಿಂಜಾಯ್ದ ಬೊಕ್ಕ ಮಸ್ತ್ ಪುರ್ದಲ್ಲ ದೀವೊಡಂದಿಜ್ಜಿ ಒಂದು ಗ್ಯಾಸ್ ಕ್ಲೋದಿ ದುಂದೆಡ್ ಬೇಯ್ಪಂಡ ಮಸಾಲ ಪೂರ ಬದನೆ ಒಯ್ತು ನೋಡ್ ನಾವ್ ದೇಪಂಡ ಪುಲಿ ಬಕ್ಕ ಉಪ್ಪು ಸುರುಟೆ ಪಾಡ್ದಿಪ್ಪುವ ಇತ್ತೆ ಒರಿದಿನ ಮಸಾಲನೆ ಅನ್ನೆಕ್ ಪಾಡೆ ಒಂದು ಬದನೆ ಸರಿ ಬಾಡ್ದಾಯಿ ಬೊಕ್ಕ ಮಸಾಲ ಪಾಡ್ಲಿ ಐಟ್ ದುಂಪಾಡುಡ್ಚಿ ಅವು ತಿರ್ತಿರ್ಪೋರು ಕರೆಂಟರೆಲ್ಲ ಕರೆಂಟ್ ಉಂಡು ಬೊಕ್ಕ 100 ಲೆಕ್ಕ ಬರ್ಪು ನಾವ್ ಎಣ್ಣೆ ಅವು ಎಡ್ಡೆ ಹಾಪುಜಿ ಅದಾಗ ಅವು ಸರಿ ಅದ್ ಬೇಯ್ದಿಪ್ಪುಜಿ ಬದನೆ ಸರಿ ಮಸಾಲ ಒಯ್ತ ನೋಡು ಸರಿ ಬಾಡೋಡು ಐಡ್ ಬಕ್ಕ ಒಂದು ಒರಿದಿನ ಮಸಾಲನ್ ಪಾಡೋಡು ಬಾಯಿ ಮುಚ್ಚಿದ್ ಬಿಡ್ಕನಮ್ಮ ಇಂಚ ಬರ್ಪು ಮಸಾಲ ನಮ್ಮ ಸುರೂಟೆ ಪಾಡ್ಯಾಡವು ಇಂಚ ಬತ್ತಿನ ಪೂರ ಕರೆಂಟ್ ಉಂಡು ಮಸಾಲದ ಟೇಸ್ಟ್ ಪೋಪುಂಡದಾಗ ಫಸ್ಟ್ ಪಾಡೋಡ್ಚಿ ಪೂರ ಒಂದು ಬದನೆ ಬಾಡ್ದಾಯಿ ಬೊಕ್ಕ ಬೇಯ್ಯೋ ಬತ್ತನ್ ಗೊತ್ತಾನಾಗ ಪಾಂಡ ಸೈ ಮಸ್ತ್ ರುಚಿ ಹಾಪುಂಡು ಉಂಡ್ರೆಗ್ ನುಪ್ಪುಗ್ಲೆಡ್ಡೆ ಹಾಪುಂಡು ಚಪಾತಿ ತಿನ್ರೆಗ್ಲ ಹಾಪುಂಡು ಬೊಕ್ಕ ಒಂದ್ಸರಿ ಪೂರ ಬೇಯ್ತಾಯಿ ಬೊಕ್ಕ ತಿನ್ನಾಗ ಕಡೆ ದಕ್ಕಂಡ ಸೈ ಯಾಕೆ ಆಯ್ತಾ ಕಡೆನ್ ದೀತೀನಿ ಮೂತ್ ಪಾಡ್ರಲ್ಲ ಆಯ್ಕಾಪುಂಡು ಸೈಡ್ ನಮಕ್
ಇತ್ತೆನ ರೆಡಿ ಆತನ ಬೇಂಗನ್ ಮಸಾಲ. ನಿಕುಲ ಇಂಚನೆ ಟ್ರೈ ಮಲ್ಪ್ಲೆ. ಇನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಓಕೆ ಬಾಯ್.